ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂಡ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮಾಡಿ. ಹಲೋ ಎಂಚಲ್ಲಾರು ಮಾತಾಡಲ ಬ್ರೇಕ್ಫಾಸ್ಟ್ ಪೂರ ಆಂಡೆ ಮಾತಾಡ್ನಲ್ಲ ಎನ್ನಲ ಆಂಡ್ ಇಂಕಲಿನಿ ಬಜ್ಜಿಲ್ ಬೊಕ್ಕ ಕಣನೆಗೆ ಬ್ರೆಡ್ ಆಮ್ಲೆಟ್ ಬಾಲೆಗೆ ಮಣ್ಣಿ ಮಂತಿತ್ತೆ ಮೂರು ಜನಕ್ಕೆ ಮೂಜೆ ಐಟಮ್ ನಮ್ಮನೆ ಇಲ್ಲಾಡೀನಿ ಅಂಚೆ ಪೂರ ಬ್ರೇಕ್ಫಾಸ್ಟ್ ಪೂರ ಆಂಡ್ ನಮ್ಮನ ಇತ್ತೆ ಅಟ್ಟಿಲು ಶುರು ಮನ್ಪುಗ ಪಂತ ಬೇಲೆಗೆ ಜನ ಬೈತಾರೆ ಅಂಚಾದ ದಾದ ಮನ್ಪುನು ಪಂದ ಇನ್ನು ಒಂದಿತ್ತೆ ಇಂಚನೆ ಎರಡು ಪನ್ನಾಗ ಎಂಬತ್ತು ಪಂಡ ಚಿಕನ್ ಕಲ್ತಾರೆ ಸೊ ಚಿಕನ್ ಕರಿ ಮನ್ಪುಗ ಅಂದಿಲ್ಲ ಯಾನು ನಿಕ್ಲೆಗೆ ತೋಜತ್ ಕೊರ್ಪೆ ಎಂಚ ಮನ್ಪುನು ಈಸಿ ವೇಟ್ ಚಿಕನ್ ಅರ್ಜೆಂಟ್ ತಗೊಂಡು ಎತ್ತಣ ಬೇಲೆ ಎತ್ತಣ ಈ ಮೆಥಡ್ ಯೂಸ್ ಮಂತಣ ನಿಕ್ಲೆ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು ಮಸ್ತ್ ಬೇಗಲ ಆಪುಂಡು ಚಿಕನ್ ಮಸ್ತ್ ಬಂಗಲ ಇಜ್ಜಿ ಎಂಚ ಮನ್ಪುನು ತೋಜತ್ ಕೊರ್ಪೆ ತೂವನ್ಲೆ ಫಸ್ಟ್ ಗ್ಯಾಸ್ ಆನ್ ಮಂತದ ಒಂಚು ಪ್ಯಾನ್ ತೆಗಿಲೆ ಆಯ್ಟ್ ಒಂಜಿ ಮುಷ್ಟಿದ ಫಸ್ಟಿಗೆ ಕೊತ್ತಂಬರಿ ಇದ್ದುತ್ತಂದೆ ಕೊತ್ತಂಬರಿ ಚೂರು ಜಾಸ್ತಿ ಇದ್ದುತ್ತಂದೆ ಒಂಜಿ ಮುಷ್ಟಿ ಆಲ್ಮೋಸ್ಟ್ ಯಾವುದು ಒಕ್ಕ ಒಂಜಿ 10 ಕಾಳು ಮೆಂತೆ ಸೊಪ್ಪು ಇದ್ದುತ್ತಂದೆ ಒಕ್ಕ ಒಂಜಿ ಅರ್ಧ ಮುಷ್ಟಿದ ಅದು ಜೀರಿಗೆ ಪೆಪ್ಪರ್ ಉಂಡಪ್ಪು ಪೆಪ್ಪರ್ ಪೆಪ್ಪರ್ ಒಂಜಿ 15 ಕಾಳು ಫ್ರೈ ಮಾಡ್ತೀನಿ ಬುಡಿ ಪೋಲೆ ಕಾಟಂತು ಪೋಲೆ ಭದ್ರ ಮನ್ಕೊಡ್ತೀನಿ ಮಮ್ಮಾಗ ಯಾವುದು ಭದ್ರ ಮನ್ಕೊಂಡ್ರೆ ಅಯ್ಯೋ ರಾಮದಾದ ಉಪದ್ರ ಕೊಟ್ಟೆ ಇಂಚ ಎಡ್ಡೆನಂತ ಒಂಚಿ ಪಟ್ ಸೌಂಡ್ ಮಾಡ್ಕೊಡತ್ತೆ ಆಡೆ ಮುಟ್ಟ ಫ್ರೈ ಮಾಡ್ತೀನಿ ಇಂಚಾನೆ ಎಡ್ಡ ಮಾಡೋದು ಚಿಕನ್ ಕರಿ ಮತ್ತು ನಿಂಗೆ ಇಷ್ಟ ಬಾಬುಗಳ ಇಷ್ಟನೇ ದಾದಾ ಡ್ರೈ ಅದು ಫ್ರೈ ಮಾಡ್ತಿ ದಾದಾ ಪಾಡ್ನು ಬಡ್ಚೆ ಎಣ್ಣೆ ಕೂಡ ದಾದಾ ನೀನು ಪೂರ ತಿನ್ಪಾರದ ಈಗ ನಮ್ಮನ ಚಿಕನ್ ಇಜ್ಜಿ ಬಾಬು ಗುಡ್ ಮಾರ್ನಿಂಗ್ ಕಲ್ಲ ಮಾತಾಡಲ್ಲ ಗುಡ್ ಮಾರ್ನಿಂಗ್ ಅಯ್ಯೋ ಅಷ್ಟು ಶೀಲೆ ಅಂತ ಇರುತ್ತೆ ಅಲ್ಲಿಗೆ ABCD ಗೊತ್ತೋಣ ಪಲ್ಲಕ್ಕೂ ABCD ಪಲ್ಲ 1 2 3 ABCD ಪಂಪರ ಪಲ್ಲ ಕಾಟ ನಾನು ಒಂಚಿ 15 ಮುಂಚಿ ಫ್ರೈ ಮಾಡ್ತಾರೆ ಅಂಚಾನೆ ಒಂಚೂರು ಎಣ್ಣೆ ಪಡೆದು ಫ್ರೈ ಮಾಡ್ತಿಲ್ಲ ಒಕ್ಕನೆಕ್ಕೆ ಒಂದು ಬಿತ್ತುಗೊಡ್ಸಿ ತಾರೆ ಒಂದು ಹಾಫ್ ಕಪ್ದ ತಾರೆ ಇರುತ್ತೆ ನೋಡು ಒಂದತ್ತೆ ನಾನು ಅವು ಪೂರ ಮಂಚು ಪೂರ ಫ್ರೈ ಆಗ್ಬೇಕ ಪ್ಯಾನಾಗ 1 ಕಪ್ ಕೋಕೋನಟ್ ಜಿಂಜರ್ ಬೊಕ್ಕ ಗಾರ್ಲಿಕ್ ಜಿಂಜರ್ 1 ಇಂಚ್ ಗಾರ್ಲಿಕ್ ಚೂರು ಪಾಡ್ದಿಂಚನೆ ಫ್ರೈ ಮಾಡ್ಬಿ ಅರಶಿನೆಲ್ಲ ಪಾಡ್ಲೆ ಓಕೆ ಕೊಂಚ ಸ್ಪೂನ್ ತುಪ್ಪಲ್ಲ ಪಾಡಿ ಟೇಸ್ಟ್ ಹಾಕೊಂಡಪ್ಪದ ಉಡ್ಲೆ ಒಂಜಿ ಸ್ಪೂನ್ ಪಾಡ್ದ ಫ್ರೈ ಮಾಡ್ತಲ್ಲ 1/2 ನೀರುಳ್ಳಿಲ ಪಾಡ್ಲ ಇದಕ್ಕೆ
ಎಡ್ಡೆ ಮತ್ತು ಫ್ರೈ ಮಾಡ್ತೀವಿ. ಒಂದು ಕೊಕೊನಟ್ದ ಅರೋಮ ಬರ್ಕೊಂತೀರ ಒಂದು ಕಡ್ಡೆ ಸ್ಮೆಲ್, ಆ ಸ್ಮೆಲ್ ಬರ್ತೀನಿ ಮಟ್ಟ ಫ್ರೈ ಮಾಡ್ತೀವಿ. ನಮ್ಮನ್ನ ಬಾಬುಲ ಹೆಲ್ಪ್ ಮಾಡ್ತಾರೆ ಅದು ಗುಡ್ಡು ಬಾಬು ಅದು ಇದೇ ಪೋಲೆ ಪೋಲ್ ಕಾಣ್ತಂತುಲೆ ಸೆಕೆ ಆಯ್ತಾ ಸೆಕೆ ಪೂಜೆಗೆ ಯಾನ ಟಿಲ್ ಮಂತದು ಲೆಫ್ಟಿ ನಮ್ಮ ಪಪ್ಪ ಮನೆಯವ್ರ ಜನ ಲೆಫ್ಟಿ ಅದೇ ಯಾನಲ್ಲ ಲೆಫ್ಟಿದಾಗಲ್ಲ ಅಡುಗೆ ಮಂತನ ಭಾರಿ ಟೇಸ್ಟ್ ಹಾಕೊಂಡೆ ಅಂತ ಎಲ್ಲೆಲ್ಲ ಆಮೇಲೆ ಟೇಸ್ಟ್ ಹಾಕೊಂಡು ಮದ್ವೆ ಅದು ಬಂದಾಗ ದಾದೆಲ್ಲ ಗೊತ್ತಿತ್ತು ನಂಗೆ ಹಟ್ಟಿಲ್ ಮಾಡ್ಕೊಂಡು ನಿಂಗೆ ಸಾಕಂದ ದಾದ ಮನ್ಪೇರ್ ಎತ್ಕೊಂಡಲ್ಲ ಯಾನ ಫೋನ್ ಮನ್ಪನ್ನೊಂದಿತ್ತೆ ಈಗ ಬಾಯ್ಲ ಸರಿ ಬಾಯ್ಲ್ಡ್ ಅವನ ಜನ ಆ ಲೆವೆಲ್ ಇತ್ತೆ ದಾದ ಎತ್ಕೊಂಡಲ್ಲ ಮಮ್ಮಿಗೆ ಫೋನ್ ಮಾಡ್ಕೇನೊಂದಿತ್ತೆ ಇಂಚ ಅಂದ ಅದಾಗ ಪೂರ ಫ್ರೀ ಕಾಲ್ಸ್ ಪೂರ ಇಚ್ಚಾಡತ್ತ ಚಾರ್ಜ್ ಅವನಿತ್ತಂಡ ಲೈಕ್ ಮೇರೆ ಪನ್ನೊಂದಿತ್ತರು ನಿನ್ನೆ ಅಟ್ಟಿಲ್ ಮನ್ಪನಲ್ಲ ಒಂಜೆ ಹೋಟೆಲ್ ಹಿಡ್ದು ಕನಪವನಲ್ಲೇ ಒಂಜೆ ಆತೆ ಚಾರ್ಜ್ ಹಾಕೊಂಡಿಕ್ ಪನ್ನೊಂದು ಟೀಸ್ ಮಂತೊಂದಿತ್ತೇರು ಅಂಚ ಇತ್ತೆ ಪನ್ಪೇರು ಮಲ್ಲೆಜಿ ತೆಡ್ಡೆ ಪುಂಡಿ ಅಟ್ಟೆಲ್ಲ ಪನ್ಪೇರಿತ್ತೆ ಅಂಚನೆ ಅಟ್ಟಿಯೆಲ್ಲ ಒಂಜಿ ಆಟದ ಲೆಕ್ಕ ಎಂಕ್ಲೆಗೆ ಇಷ್ಟ ಇತ್ತಂಡ ಬೇಗ ಕಲ್ಪೋಲಿ ಇಷ್ಟ ಇಜ್ಜಂಡ ಎಂಕಲು ಟ್ರೈ ಮಂತಂಡಲ್ಲ ಬರ್ಪೂಜ ಒಂಜಿ ಮೆಥಡ್ ಚೂರು ಪೂರ ಎಂಕಲ ಆ್ಯಡ್ ಮಂತ ನೋಡು ಒಂದು ಪಡ್ಡ ಟೇಸ್ಟ್ ಹಾಕೊಂಡು ಅಂತಂದ್ರೆ ಅಪ್ಪುರ ಒಂಜಿ ಇಷ್ಟ ಇತ್ತನ ಮಾತ್ರ ಗೊತ್ತಾಗ್ತೀನಿ ನಿಜ ಇಂಗ್ಲಿಗೆ ಇಷ್ಟ ಇಜ್ಜಿ ಪಂಡ ಅದಾದಲ್ಲ ಇಂಕ್ಲ ಬ್ರೈನ್ ಆತು ವರ್ಕ್ ಮನ್ಪೂಜಿ ದಾದ ಮನ್ಪೂನು ಒಂದು ಹಾಕೊಂಡು ಇಷ್ಟ ಇತ್ತನ ದಾದ ಆ್ಯಡ್ ಮಂತೊಂದು ಹೊಸ ರೆಸಿಪಿ ಪೂರ ಇನೋವೇಷನ್ ಇಂಕ್ಲೆ ಮನ್ಸರಲ್ಲ ಹಾಕೊಂಡು ಅಂಚ ಒಂದಿತ್ತೆ ಸ್ಮೆಲ್ ಬರೋಂದುಂಡು ಆ ರೀತಿ ಬೇಕಾ ಪೂರ ಎಲ್ಲ ಮಿಕ್ಸ್ ಮಾಡ್ರಿ ಎಕಾಡು ಮಂತಿಗೆ ಫ್ರೈಡ್ ಒಂದು ಕೊತ್ತಂಬರಿ ಅವು ಒಂದು ಪೂರ ಬುಕ್ಕ ಮುಂಚಿಲ್ಲ ಪಾಡು ಅದಕ್ಕೆ ಮುಂಚೆ ಪೂರ ಖಾರ ಈ ತೀರಿದ್ದಾದ ಬೋಡು ಬಂದು ಗೊತ್ತಾಗುತ್ತೆ ಅಂಚ ಪಾಡೋದು ನಮ್ಮನೆಲ್ಲಡು ಒಂಚೂರು ಚಪ್ಪೇನೆ ಐತೆ ಸಮ್ಮರ್ಗೆ ಜಾಸ್ತಿ ಖಾರ ಎಲ್ಲ ತಿಂದ್ರೆ ಪುಳಿ ಮುಂಚೆ ಮನ್ಪೇರು ಪೋಡ್ಸಿತ್ತು ಒಂಚೂರು ತಾರೆ ಪಾಡ್ದೆ ಮನ್ಪೇಲೆ ಅಂಡ ಪೂರ ಪುಳಿ ಮುಂಚೆ ಟೇಸ್ಟ್ ಹಾಕೀನಿ ಒಂದು ಇಂಚ ಆಯ್ತಾ ಮಿಕ್ಸಿಗೆ ಪಾಡಿಬೋಕ ಇಂಕ ಫ್ರೈ ಮಾಡ್ತೀನಲ್ಲ ಪಾಡೋಡು ಬಿಡ್ಲೆ ಅಪ್ಪು ಹೆಚ್ಚ ಒಂದು ಪೂರ ಒಂದು ಗ್ರೈಂಡ್ ಮಾಡ್ಕೊಂಡು ಇನ್ನಕ್ಕೆ ಒಂಜಿ ಲಿಂಬುದಾದ ಸೈಜ್ದ ಪುಳಿ ಲಪಾಡ್ಲೆ ಬೊಕ್ಕ ಕಲ್ಲುಪ್ಪು ಲಪಾಡ್ಲೆ ಕಲ್ಲುಪ್ಪು ಪಾಡ್ಚು ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂದುಲಾರ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡಿ ಅಂದ್ರೆ ಸ್ಪೆಷಲ್ ಪಂಡಂದ್ವೆ ಒಂಡ ಚಿಕನ್ ಮಾಡ್ಕೊಂಡು ಬಾಜನದು ತುಂಬ ಕ್ಲೀನ್ ಮಾಡ್ತೀನ ಚಿಕನ್ ಉಂಡತ್ತೆ ಆಯ್ತು ಪೂರ ಪಾಡ್ಲತ್ತೆ ನೆಕ್ಕೆ ಲಿವರ್ ಚೂರು ಲಾಸ್ಟಿಗೆ ಪಾಡ ಯಾವ ಜೀನಾಗ ಅವೇಗ ಬೇಕು ಅನ್ನತ್ತ ನೆಕ್ಕೆ ಚಿಕನ್ ಪೂರ ಪಾಡ್ಲೆ ನೀರು ಪೂರ ದಕ್ಕಲೆ ಚಲೋ ಇಂಚಮಂತ ಪೂರ ಚಿಕನ್ ಪಾಡಿದಾಗ ಒಂದು ನೀರುಳ್ಳಿ ಉಂಡತ್ತೆ ಎಲ್ಲ ಉದ್ದುದ್ದ ಚಾಪ್ ಮಾಡಿ ಪಾಡ್ಲೆ ಏಕೆ ಬೊಕ್ಕ ಮುಂದಿತ್ತೆ ಮೀನು ಇಂಕಲ್ ಕಡಾಯಿನ ಮಸಾಲ ಉಂಡತ್ತೆ ಇಂಚ ಕಡಾಯಿನ ಮಸಾಲ ಎಲ್ಲ ನೆಕ್ಕೆ ಚಿಕನ್ಗೆ ಪಾಡ್ಲೈತೆ ಜನ ಇಂಕಲ್ ದುಂಪುರಾಂಡ ಚಿಕನ್ ಫಸ್ಟ್ ನೀರುಳ್ಳಿ ಒಂದು ಪೂರ ಪಾಡ್ದು ಬೇಪಾಗತ್ತೆ ಒಂದೆಟ್ಟು ಅಂಚೆ ಇಜ್ಜಿ ಮಸಾಲ ಪೂರ ಪಾಡ್ದು ಒಂದು ಟೈಪ್ ಚಿಕನ್ ಮ್ಯಾರಿನೇಟ್ ಮಾಡ್ತೀನಲ್ಲ ಕಡೆ ಮ್ಯಾರಿನೇಟ್ ಪಂಡ ಮಂದಿ ಹೊಡತ್ತ ಒಂದೆಟ್ಟು ಅಂಚದಲ್ಲ ಇಜ್ಜಿ ಪೂರ ಮಂತಿ ಬೋಕ ವರ ಇಂಚ ಮಿಕ್ಸ್ ಮಾಡ್ಕೊಡು ಪೂರಲ್ಲ ಚಿಕನನ್ನು ಚಿಕನ್ ಪೂರ ಮಿಕ್ಸ್ ಮಾಡ್ಕೊಂಡು ಗ್ಯಾಸ್ ದಿಂಡ ಸಿಮ್ ಹಿಡ್ದೀವಿ ಒಂದು ಮಾತ್ರ ಹೈಟ್ ದಿಯರ್ ಹೆಚ್ಚಿ ಸಿಮ್ ಹಿಡ್ದು ಇದು ಮುಚ್ಚಣ್ಣ ದುಂಬು ಬಟರ್ ಇಟ್ಕೊಂಡತ್ತೆ ಒನ್ ಇತ್ತು ಮಸ್ತ್ ಚೂರು ಜಾಸ್ತಿ ಬಟರ್ ಇದ್ದು ತನಿ ಬಟರ್ ಇಜ್ಜಂಡ ಗೀಲ ಪಾಡೋರಿ 1 2 ಸ್ಪೂನ್ ಐ ಲೈಕ್ ಪಾಡ್ದು
ನೀರು ಪುರದಾದ ಜಾಸ್ತಿ ಪಾಡಕ್ಕೆ ಮುಡ್ಚಿ ಚಿಕನ್ ನೀರು ಬಿಟ್ಕೊಂಡು ಅರಕ್ಕೆ ನೀರು ಇಂಚೆ ಪಾಡ್ದು ಸಿಮ್ಮಡ ದಿಂಡ ಆಂಡ್ ವೆರಿ ಟೇಸ್ಟಿ ಚಿಕನ್ ಹಾಕೊಂಡು ಮಸ್ತ್ ಹಾಕೊಂಡು ನಿಕ್ಲ ಟ್ರೈ ಮನ್ಪಿ ನಮ್ಮನ್ನ ಪೋಖ್ರಿದಾದ ಮತ್ತೊಂದು ತೂದ್ಬರ್ಕ ಆ ಜನ ಉಂಡತ್ತ ಸೈಲೆಂಟ್ ಇತ್ತದ ಹಣ ಮತ್ತೊಂದು ಇಪ್ಪುವೇರೆ ನಂದ ಬೀಚಿಗೆ ಪಾಪ ಐತೆ ತಿರ್ತು ಬಲೆ ಅಲ್ತ ಮಿನಿ ಬೂರುಂಡ ಅಪ್ಪೋ ಅಲ್ತ ಮಿನಿ ಬೂರುಂಡ ಇರು ತಾಗೊಂಡಿತ್ತೆ ಹೆಡ್ ಆಗಿರಾಗ ಒಂತುಲೈತೆ ಚಿಕನ್ ಕರಿ ಇಂಚ ಒನ್ ಟೈಪ್ ಎಣ್ಣೆದೆಲ್ಲ ಕಮ್ಮಿತ್ತು ಬಿಟ್ಕೊಂಡು ಅದಾಗ ಚಿಕನ್ ಬೇಯ್ದಣ್ಣಂದು ಅರ್ಥ ನನಗೆ ನೀರುಳಿದ ತುಪ್ಪಡು ಒಗ್ಗರಣೆ ಪಂಡ ಚಿಕನ್ ಕರಿ ರೆಡಿ ಆಗ ತಲೆ ಎತ್ತು ಶೋ ಕಾಣ್ ಬಂದು ಚಿಕನ್ ಕರಿ ಮತ್ತೆಲ್ಲಂದನೇ ಟ್ರೈ ಮನ್ಪಿ ಈಸಿ ಮೆಥಡ್ ಅಂದೆ ಇಂದೇಗ ಬುಚ್ಚಿ ಇಷ್ಟ ಇಜ್ಜಾ ಏಯ್ ದೇಕ್ ಬುಚ್ಚಿ ಇಷ್ಟ ಆತ ಬಗತ್ತಿಲ್ಲ ಈಗ ನೀರಾದ ಪೋಪಣ ತಿಲ್ಲ ಇರು ಚೀ ಅಂಚೆ ಇರಣ್ಣ ತಿನ್ಪೇರಪ್ಪ ಸ್ಟಿಕ್ ಪತ್ತೊಂತಿ ನೋಡು ಸ್ಟಿಕ್ ಪತ್ತೊಂತಿ ನೋಡು ಕರೆಕ್ಟ್ ವಾವ್ ಟೇಸ್ಟಿ ಯಮ್ಮಿ ಯಮ್ಮಿ ಉಂಡು ಹಲೋ ಇಂಚನೆ ಕತ್ತಲಾಂಡ್ ಒಂಜಿ 8:30 ಇಲ್ಲಾಡ ಫ್ರೂಟ್ಸ್ ಕಲಿಯತ್ತ ಬಾಬುಗು ಅಪ್ಪುಗು ಫ್ರೂಟ್ಸ್ ಪಂಡ ಇಷ್ಟ ಲೈಕ್ ಡೈಲಿ ಇಂಚನ ಆ್ಯಪಲ್ ಗಿಪ್ಪಲ್ ಕೊರ್ಪಿನಿ ಉದಾದೆಲ್ಲ ಇಜ್ಜಿ ಎಲ್ಲ ಇವಾಗ ಬೊಬ್ಬೆ ಪಾಡ್ವೆ ಅಂಚಾದ ಅಂಚನೆ ಮಾರ್ಕೆಟ್ಗೆ ಪೋಯಿ ಪಂದು ಪಿದಾಡ್ದ ತೂ ಹೊಡಿತೆ ಹೊಲ್ದಾದ ಉಂಡು ಪಂದ ತಂಡ ಒಂಜಿ ತೊಂದು ಬರ್ಪಿನಿ ಬಾಬುಗು ಅತ್ತೆಪ್ಪು ಬಾಬುಗೆ ದಾದ ಬಿಡು ಪ್ಯಾಮ ಪ್ಯಾಮ್ ಪಂಡದದು ಪ್ಯಾಮ ಪ್ಯಾಮ್ ಪಂಡದಾದ ಫ್ರೂಟ್ಸ್ ಸೊಪ್ಪು ಹೆಂಗೆ ಗೊತ್ತು ಜಪ್ಪ ಇರ್ನಾತ್ ಮಾಸ್ಕ್ ಪಡೋದೆ ಪೋಡೆ ಪುಪ್ಪಿನಾಂಡಲ ಕೊರೋನಾ అయితే ಜಾಸ್ತಿ అవుతుంది పూరట్లా టేక్ కేర్ మనకి ఇది అయిపోనాగా మాస్క్ పూర పడొందే పోలే ఓకే తింటూనే హలో బాబు ఉందో మంతొందో అదేపో నువ్వు బెంగళూరు బస్ పూర పోంది పోకరే బెంగళూరు ಬೆಂಗಳೂರು ಪೋಪಾರ ನಮ್ಮನ್ಬಿಡ್ತು ಹೋಗೈತೆ ಫ್ರೂಟ್ಸ್ ತಗೊಂಡ ಸ್ಟ್ರಾಂಗ್ ಮಾಡೋದು ಫ್ರೂಟ್ಸ್ ತಿಂದು